ನಮಸ್ಕಾರ ವೀಕ್ಷಕರೇ, ಯುಗಾದಿ ಸಂಭ್ರಮ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಆದಿತ್ಯ. ಎಸ್, ಈ ಒಂದು ಕಾರ್ಯಕ್ರಮವನ್ನು ಕನ್ನಡದಲ್ಲಿ ಮಾಡೋ ಬದಲು ತುಳುವಲ್ಲಿ ಮಾಡುವಂಥದ್ದು ಬಹಳ ಒಳ್ಳೆಯದು ಅಂತ ಅನಿಸುತ್ತೆ. ಇಂಥ ದಿನ ಯುಗಾದಿ ಪಂಪಿನ ನಮ್ಮನ ತುಳುನಾಡಾದಿಪ್ಪಡು ನಮ್ಮನ ರಾಜ್ಯಾದಿಪ್ಪಡು ಈ ದೇಶಡೆ ಬಾದಾತ್ ಒಂದು ಸಂಭ್ರಮ ಆಚರಣೆ ಮಲ್ಪನಂಚಿನ ಒಂಜಿ ಪರ್ಬ ಅಂದೆ ಪನ್ನೊಲಿ ಅಂಚೆನೆ ಯುಗ ಯುಗಗಳು ಕಳೆದರೂ ಕೂಡ ಯುಗಾದಿ ಮತ್ತೆ ಬಂದೇ ಬರುತ್ತೆ ಪಂಪಿನ ಒಂಜಿ ಪದ್ಯದಾದೊಂಡು ನಮ್ಮ ಪೂರಕ್ಕೆಲ್ಲ ನಮ್ಮನ ಬಾಲ್ಯಾವಸ್ಥೆ ಇರ್ದು ನಮ್ಮನ ಯವ್ವನ ಮುಟ್ಟ ಅಥವಾ ವೃದ್ಧಾಪಡ ಮುಟ್ಟ ನೆನ್ನು ಕೇನೊಂದು ಬತ್ತಿನಾಗಲು ಮಸ್ತ್ ಜನ ಒಳ್ಳೆಯರು ಅವು ನಡತೊಂದ ಇಪ್ಪು ನಂಚಿನವು ಅಂಚನೆ ದಿನ ವರ್ಷ ಪೋಯ್ಲಕ್ಕನೆ ಆ ಯುಗಾದಿ ಪರ್ಬದ ಒಂಜಿ ಪೊರ್ಲು ಪಂಪಿನ ಜಾಸ್ತಿ ಒಂದು ಪೋಂದಿಪ್ಪು ನಾವು. ಸೊ ಇನ್ನಿತ ದಿನಕ್ಕೆ ತುಳುನಾಡಿಗೆ ಸಂಬಂಧಪಟ್ಟಿಲ್ಲಕ ಒಂದು ಪೋನಗ ಯುಗಾದಿಗೆ ಐತನೇ ಆಯ್ನ ಒಂದು ವೈಶಿಷ್ಟ್ಯ ಆಚರಣಾ ಕ್ರಮಕಲ್ ಪುರ ಇಪ್ಪು ನಂಚಿನವು. ಈ ಒಂಜಿ ವಿಶೇಷವಾಯಿನ ದಿನ ಏನುಂಡು ಈ ದಿನ ತಾನಿ ಎಂಕಲ್ಲ ವಾಹಿನಿದ ಮೂಲಕ ನಿಕಲೆಗ್ ಸಂಗೀತದ ಒಂಜಿ ರಸದೌಟನ ನೀಡರ ಎಂಕಲ್ ಒಂಜಿ ವಾಹಿನಿದ ಮೂಲಕ ಎಂಕಲ್ ಒಂದು ವಿಶೇಷವಾಯಿನ ಕಾರ್ಯಕ್ರಮ ನಿನ್ನೆ ನಡೆಸಾದ ಕೊರೊಂದು ಇಪ್ಪು ನಂಚಿನವು. ಎಸ್ ವೀಕ್ಷಕರೇ, ನಮ್ಮ ತುಳುನಾಡಿಗೆ ಸಂಬಂಧಪಟ್ಟಿಲ್ಲಕ ಒಂದು ಪೋನಗ ಒವೇ ಒಂಜಿ ಕೂಟ ಇಪ್ಪಡು ಅವು ಭೂತ ಕೋಲಾದಿಪ್ಪಡು ಅಥವಾ ಒಂಜಿ ನಾಗಾರಾಧನಾದಿಪ್ಪಡು ನಾಗ ಮಂಡಲಾದಿಪ್ಪಡು ಐಟು ಪ್ರಮುಖವಾದ ನಾಗಸ್ವರ ಪಂಪಿನವು ಬಹಳ ಒಂಜಿ ಮುಖ್ಯವಾದ ಒಂಜಿ ಪಾತ್ರನ ವಹಿಸುಣನ್ನು ಪನೊಂದು ಪೋಯ್ಲಿ ಒಲ್ಪಲ ಒಂಜಿ ನೇಮೋತ್ಸವ ಅವಾರ್ಡ್ ಕೋಲ ಅವಾರ್ಡ್ ನೆತ್ತ ಒಂಜಿ ಪ್ರಾಮುಖ್ಯತೆ ಪಂಪಿನವು ಬಾಳಾತ್ ಜಾಸ್ತಿ ಪುನೊಂದೆ ಪನೊಂದು ಪೋಲಿ ಪರಂಪರಾಗತವಾದ ದೇವರೇ ಒಂಜಿ ದೇವರ ಮನವನ್ನು ಒಳಿಸಾವನಂಚಿನ ಒಂಜಿ ಈ ಒಂಜಿ ನಾಗಸ್ವರ ಗಿಪ್ಪನ ಶಕ್ತಿ ಏನ ಪಂಪಿನವು ಬಹುಶಃ ನಮ್ಮನ ಪೂರ ನಮ್ಮ ತುಳುನಾಡಿದ ಜನಕ್ಕೆ ಗೊತ್ತಿಪ್ಪನಂಚಿನ ಒಂಜಿ ವಿಚಾರ ಅಂದೆ ಪನೊಂದು ಪೋಲಿ. ಸೊ ಇನಿ ನವನೊಟ್ಟುಗು ಈ ಒಂಜಿ ನಾಗಸ್ವರ ಪಂಪಿನ ಏನೊಂಡು ನೆತ್ತು ಒಂಜಿ ವಿಶಿಷ್ಟವಾಯಿನ ಒಂಜಿ ಸಾಧನೆಯನ್ನು ಮಲ್ತಿನಂಚಿನ ಜನಪ್ರಿಯತೆಯನ್ನು ಪಡೆಯಿನಂಚಿನ ಅಲೆವೂರು ಬೊಗ್ರ ಸೇರಿಗಾರ್ ಬೊಕಾರ್ನ ಸುಪುತ್ರೆ ಉದಯ ಸೇರಿಗಾರ್ ನಮ್ಮನೊಟ್ಟುಲ್ಲೇರು ಅಕಲಿನ ಮೊದಲಾದಿ ಒಂಜಿ ಕಾರ್ಯಕ್ರಮಕ್ಕೆ ಹೃದಯಪೂರ್ವಕವಾದ ಸ್ವಾಗತ ಮಲ್. ಉದಯಣ್ಣ ನಮಸ್ತೆ, ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮಸ್ತೆ. ಯುಗಾದಿ ಪರ್ಬ ಎಂಚ ನಡತೊಂದುಂಡು ಯುಗಾದಿ ಪರ್ಬದ ಒಂಜಿ ತಯಾರಿ ನಮ್ಮ ಒಂಜಿ ವಿಜೃಂಭಣೆ ಒಂದುಂಡು ನಮ್ಮ ಫಸ್ಟ್ ದಿಂಚಿ ಒಂಜಿ ವರ್ಷ ಚೇಂಜ್ ಪನ್ನ ಯುಗಾದಿದ ಎಂದೆಂದೇ ಪನೊಲಿ ನಮ್ಮ ಒಂಜಿ ಪಂಚಾಂಗ ಚೇಂಜ್ ಆಪುಣ್ಣ ಅಂದ್ರೆ ಈತೇನ ಮತ್ತು ನ್ಯೂ ಇಯರ್ ಪೂರ ಮಲ್ತಂದಿಲ್ಲ ಅಂದ್ರೆ ನಮ್ಮ ಹಿಂದೂ ಸಂಸ್ಕೃತಿದ ಒಂಜಿ ಯುಗಾದಿ ಮೇನ್ ಒಂದು ಪನೊಲಿ. ಎಸ್, ಇರಿತ ದಿನಟ್ ಈ ಒಂದು ಯುಗಾದಿ ಪರ್ಬ ಸ್ಟಾರ್ಟ್ ಆತೀನಿ ಇನ್ನಿತ ದಿನ ಅಂಚನೆ ಈ ಒಂಜಿ ಸಮಯ ಪನ್ಪಿನವು ನಮ್ಮನ ಭೂತ ಕೋಲಾದಿಪ್ಪು ಅಥವಾ ನಾಗಾರಾಧನೆ ಅವತ್ತಂದೆ ಬಾಳತ್ತು ಒಂಜಿ ಎಡ್ಡೆದ ಕಾರ್ಯಕ್ರಮಗಳು ನಡೆಪನಂಚಿನ ಒಂಜಿ ಸಂದರ್ಭ ಅಂದೆ ಪನೊಲಿ. ಸೊ ಈ ಸಂದರ್ಭ ಸೀಮಿತವಾದ ನಿಕಲ್ನ ಒಂಜಿ ನಾಗಸ್ವರ ಪನ್ಪಿನ ಈ ಪೂರಾ ಕೂಟಡ್ಲ ಬಹಳಷ್ಟು ಒಂಜಿ ಮುಖ್ಯವಾದ ಪ್ರಾಮುಖ್ಯತೆಯನ್ನು ವಹಿಸುನೊಂದೆ ಪನೊಂದು ಪೋಲಿ. ಸೊ ನೆತ್ತ ಬಗ್ಗೆ ಏದಾದ ಪನ್ಪರು ನಮ್ಮ ಒಂಜಿ ಎಂಕಲ ಒಂಜಿ ದೇವಸ್ಥಾನಗ ಇಂದಕ್ಕೆ ಪೂರ ಬೋಡಾಯಿನ ಒಂಜಿ ಇಂದಿರುವನ ದುಂಬುಡು ದಿಂಚಿ ಬತ್ತಿನ ಒಂಜಿ ಪರಂಪರೆ ಅಂದಿದ್ದು ಪನೊಲಿ ಒಂದೆತ್ತೆ. ಎಸ್, ಓಕೆ. ಇನ್ನಿತ ದಿನಟ್ ನಾಗಸ್ವರ ಪಂಪಿನ ಏನೊಂಡು ಶೇರಿಗಾರ್ ವಂಶಸ್ಥರು ಪಂಪಿನಕ್ಲು ನೆಟ್ಟು ಬಹಳಷ್ಟು ಒಂಜಿ ಉನ್ನತವಾದ ಪ್ರಾಮುಖ್ಯತೆಯನ್ನು ವಹಿಸುವಂತ ಬರ್ಪಿನಂಚಿನ ಪರಂಪರಾಗತವಾದ ನಿಕ್ಲಿ ಈ ಒಂಜಿ ಕೆಲಸನ ಈ ಒಂಜಿ ಕಾರ್ಯನ ಈ ಒಂಜಿ ಕರ್ತವ್ಯನ ನಿರ್ವಹಿಸುವಂತ ಬತ್ತಿನ ಆದಿಪ್ಪು. ಸೊ ಇನ್ನಿತ ದಿನಟ್ ನಿಕಲ ತಂಡದಕ್ಲು ಪೂರ ಮುಳ್ಳು ಉಲ್ಲೇರು. ಸೊ ಅಕ್ಕಲ್ನ ಒಂಜಿ ಕಿರು ಪರಿಚಯನ ಎಂಕಲ ವೀಕ್ಷಕರೇ ಕೊರೋಲಿಯ ಸುತ್ತಿಟ್ಟು ಮಂಜುನಾಥ ದೇವಡಿಗಾರ್ ಬಂದದು ಅರ ಕುದಿಕ್ರಮದಾರ ಆರು ಸುಮಾರು ಸಮಯ ಹಿಡ್ದು ಅಂಕಲ್ ನೋಟು ಒಂಜಿ 10-15 ವರ್ಷ ಹಿಡ್ದು ಬರೋದಲ್ಲೇ ಒಮ್ಮೆ ಎನ್ನ 60 ಬೂರ್ನೆ ಒಮ್ಮೆಲೆ ಒಂಜಿ ಸುಮಾರು ವರ್ಷ ಹಿಡ್ದು ಬರೋನೆ ಒಂದು ತಾಸೆಗೆ ಬಾವೆ ಎನ್ನ ಮಾಮನ ಮಗೆ ಹಾಯ್ ಬರೋದಲ್ಲೇ ಸುಮಾರು ಸಮಯ ಹಿಡ್ದು ಒಂದಕ್ಕೆ ಡೋಲಗೊಂಜಿ ನಮ್ಮ ಮೆಗ್ಗೆನೆ ಆಯ್ಲ ಒಂಜಿ ಟೀಮ್ ಅದೇ ಉಲ್ಲ ಅಂಕಲ್ ಪಪ್ಪನ ಒಂಜಿ ಮೇನ್ ಮಾರ್ಗದರ್ಶನ. ಎಸ್, ಓಕೆ. ಇಲ್ಲಿ ಪೂರಕ್ಲೆಗ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕೋರೊಂದು ಎಸಿತೆ ಪ್ರಮುಖವಾದ ಪನ್ಪಿನಾಂಡ ಓವಿ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ಪುನಾಂಡ ವಿಘ್ನ ನಿವಾರಕ ವಿಘ್ನೇಶ್ವರನ ಸ್ಮೃತಿಸಾದ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ಪುನಂಚಿನವು. ಸೊ ನಿಕ್ಕಲ್ನ ಈ ಒಂಜಿ ನಾಗಸ್ವರದ ಮೂಲಕ ಆ ವಿಘ್ನೇಶ್ವರ ದೇವರಿಗೆ ಒಂಜಿ ಸಂಗೀತನ ನುಡಿಸವನಾಂಡ ಎಂಚ ನುಡಿಸವಲ್ಲಿ ಎಂಕಲ ವೀಕ್ಷಕರಿಗೋಸ್ಕರ ನುಡಿಸಾರಿಕೆ ಕೊರೊಡು. ಫಸ್ಟ್ ಒಂಜಿ ಮಹಾಗಣಪತಿ ಎಂದದ್ದು ಒಂಜಿ ಕೀರ್ತನೆ ಅವತ್ತು ಕೆಲವು ಕೀರ್ತನೆ ಉಂಡು ಟೈಮ್ ಜಾಸ್ತಿ ಒಂಜಿ ಎಂಕಲ್ ಹೆಚ್ಚಿನಲ್ಲಿ ಜಾಸ್ತಿ ಬಾರಿಸೋಣ ಮಹಾಗಣಪತಿ ಗಣಪತಿ ದೇವರೇನು ಒಂಜಿ ಫಸ್ಟ್ ದುಂಬುದಿದ್ದು ಬಾರಿಸೋಡು ಬನ್ನೋದು ಅಂಚೆ ಮಹಾಗಣಪತಿ ಒಂಜಿ ಬಾರಿಸಾಗಬಹುದು.
ಉದಾಹರಣೆ ಬಾರಿ ಆತ್ ಶೋಕ ಅಂಡ ನಿಖಲೊಂಜಿ ನುಡಿಸಾಯಿನಂಚಿನ ಒಂಜಿ ಸಂಗೀತದ ಸಮ್ಮೇಳನ ಭವಿಷ್ಯವಾದ ಓವೇಂಜು ಕೂಟಡ್ ಜನಕಲ್ನ ಮೇ ಒಂಜಿ ರೋಮಾಂಚನಗೊಳ್ಳುನ ರೀತಿಯಡ್ ನಿಖಲ್ ನುಡಿಸಾಯದರ್ ಸೊ ಇಂಚ ಈ ಒಂಜಿ ನಾಗಸ್ವರತ ಒಂಜಿ ಸಮ್ಮೇಳನ ಪನ್ಪಿನದಾದ ಉಂಡು ನೆತ್ತ ಒಂಜಿ ಕಿರು ಪರಿಚಯ ಕೊರೋಲಿ ಆ ಒಂಜಿ ಉಪಕರಣದ ಬಗ್ಗೆ ಒಂದು ಮೇನ್ ಶ್ರುತಿ ಪನ್ನದು ಫಸ್ಟ್ ಎಂಕಲ್ ವಾದ ಸ್ಟಾರ್ಟ್ ಮಲ್ಪಡ್ಡ ಶ್ರುತಿ ಉರ್ಪೋಡು ಅದಕ್ಕೆ ಸರಿಯಾದ ನಾಗಸ್ವರ ಶ್ರುತಿಗಳ ನಾಗಸ್ವರಲ್ಲ ಒಂಜಿ ರಾಗ ಒಂದಕ್ಕೆ ಸೇರಿದು ಬರೋಡು ಅಂಚೆನೆ ತಾಳ ಗ್ರಿಪ್ಪಿಗೂ ಸಮ್ಮೇಳ ಬನ್ನದು ಅಂಚೆನೆ ತಾಸೆ ಅವು ನಮ್ಮ ಕೋಲಗು ಒಂದಕ್ಕೆ ದರ್ಶನಕ್ಕೆ ಬರೋ ತಾಸೆ ಬೋಡು ಅದಕ್ಕೆ ತಾಸೆಗೆ ಒತ್ತು ಸೌಂಡ್ ಬನ್ನೊಂಜಿ ದೋಳು ಇಂದು ಮೂಜಿ 4-5 ಐಟಮ್ಲ ಬೋರ್ಡ್ ಹಾಪಿನ ಎಂಕಲೆ ಸರಿ ಇದೇ ಈ ಒಂದು ಉಪಕರಣದ ತಯಾರಿ ಎಂಚ ನಡಪುಂಡು ಪಂಡ ನಿಖಲಿಗೆ ನೆತ್ತ ಒಂಜಿ ಅವಶ್ಯಕತೆ ಇತ್ತಿನಾಂಡ ನಿಖಲಿಗೆ ವಿಂಚಿ ಸಿಕ್ಕುನಿ ಒಂಜಿ ಉಪಕರಣ ಕಲೆಗೆ ಪನ್ನಾಗ ಈ ಸುತ್ತಿ ಬನ್ ನಾಗಸ್ವರ ಬನ್ಪುಣ ನಮ್ಮ ಕದ್ರೆ ಮರ ಬನ್ ಕದ್ರೆ ಅವು ದುಮ್ಮುಡ್ದಿಂಚಿ ಋಷಿ ಮುನಿಕಲ್ನಾಗಲ್ ಮತ್ತು ಈ ನಮ್ಮ ತೂತೆ ಬೆಟ್ಟಿಗೆ ದಾಂತಿನ ಪೊರ್ತುಡು ಪುರ ಅದಾಗ ಮರ ತಿಕ್ಕದು ತೂಮಲ್ ತೊಂದಿತ್ತೇರಿಗೆ ಆತ ಐಕ ಪವಿತ್ರ ಏನ ಅವೇ ಮರಟ ಅವಡೊಂದು ಬೇತೆ ಓವು ಮರಟ್ಲ ಆಪಚ್ಚಿ ಅವು ಇತ್ತೆ ಮತ್ತು ಅಂಚೇರಿ ತಿಕ್ಕನು ಕಷ್ಟ ಆತನು ದುಂಬುಡಬ್ಬರೈನಾತ್ ಮತ್ತು ತಿಕ್ಕೊಂಡಿತ್ತನು ಅವು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಒರಿಯೇ ಮಲ್ಪುನ ರೂಪುನಿತ್ತೆ ಒತ್ತಿಗೆದ ದಿನೇಶ್ ಆಚಾರ್ಯ ಬಂದು ಆರ್ನ ಅಜ್ಜರ್ ಮಲ್ತೊಂತೇರು 6 ವರಿ ಮಾತ್ರ ಮಲ್ಪುನ್ ಬೇತೆ ಮುಲ್ಪ ಎರ ತಮಿಳ್ನಾಡು ಅಂಚಿ ಮತ್ತೆ ಪೋಂಡ ಬೇತೆ ಅವು ಮರನೇ ಬೇತೆ ಆಗಲ್ಲ ವ್ಯತ್ಯಾಸ ಒಂದು ನಮ್ಮ ಮುಲ್ಪ ಒರಿಯೇ ಪುನ್ ಮಲ್ಪುನ ಬೊಕ್ಕ ಒಂದೆತ್ತ ತಯಾರಲಂಚಿದೆ ಒಂದಕ್ಕೆ ತಾಮ್ರದ ಕಲಸ ಮಲ್ಪುನಾಗಲ್ಡ ಅವು ಸೈಜ್ ಎಂಕಲೆ ಇತ್ತು ಸೈಜ್ ಬೋರ್ಡು ಅವು ಮಲ್ಪಡು ಒಂಚೂರು ಇಂಚ ಒಂದೇ ತಳಕ ಮಲ್ತದೆ ಈ ನಮ್ಮ ಒಂಚೂರು ಗುಂಡು ದಳಕ ಬರ್ತದೆ ಹೆಂಗ ಅವು ತಾಸದ ಕಲಸಲ ಇಟ್ಲಂಚೆ ಈಗ ಬೇಡಿಕೆಗೆ ತಕ್ಕನೆಂದು ತಯಾರಿ ಮಲ್ತ್ಕೊಡ್ತೇವೆ ವಿನಃ ರೆಡಿಮೇಡ್ ಕಂಚದಲ್ಲ ಒಂದು ಮಲ್ಪನ ರೆಡಿಮೇಡ್ ಸರಿ ಅಂಚೆನಿದ ತೂನ್ ಪೋನಾಗ ನಿಖಲ ಒಂಜಿ ವಾದ್ಯದಾದುಂಡು ನಾಗಸ್ವರದಾದುಂಡು ಐತಲದಲ್ಲ ತಾಳ ಅಂಚದಲ್ಲ ಸೆಟ್ ಮಲ್ಪಲೆಗದಲ್ಲ ಉಂಡೆ ಎಂಕಲ ಪನ ಫಸ್ಟ್ ಕಲ್ಪನಗನೆ ತಾಳ ಪ್ರಕಾರನೇ ಕಲ್ಪೋಡ ಫಸ್ಟ್ ಸಂಗೀತಗಾರನಾಗಲಿ ಎಂಚ ಕಲ್ಪೇರ ಅಂಜನೆ ಸ ರೇ ಗ ಮಂಚ 7 ಅಕ್ಷರದಲ್ಲ ಒಂಜೊಂಜಿ ತಾಳಗ ಒಂಜೊಂಜಿ ಅಕ್ಷರ ಸ ರೇ ಗ ಮ ಪ ದ ಡಿ ಸ ಅಂಚೆ ಎಡಮ ಅಕ್ಷರ ಅಂಚೆನೆ ಪಿರ ಬರ್ಪುನಲ್ಲ ಎಡಮ ಅಕ್ಷರ ಅಂಚೆನೆ ಒಂದೆರಡು ಬಾರ್ಸನಲ್ಲ ಫಸ್ಟ್ ಎಂಕಲ್ ಬಾರ್ಸನ ಸರಿಗಮನೆ ಬಾರ್ಸೋರು ಐದು ಪಕ್ಕ ಒಂಚೂರು ಐಟ್ 7 ಸರಿಗಮ್ಮ ಬಣ್ಣದುಂಡು 7 ಸರಿಗಮ್ಮಲ ಕಲ್ಪೋಡು ಬೊಕ್ಕ ಜಂಟಿ ಜಂಟಿ ಬನ್ನಾಗ ಡಬ್ಬಲ್ ಅಕ್ಷರ ಸ ರಿ ರಿ ಗ ಗ ಮ ಅಂಚ ಐಟ್ ಬೊಕ್ಕ ಅಲಂಕಾರ ಬಣ್ಣ ಐಟ್ ಒಂಜೊಂಜಿ ತಾಳಗು ಎಂಕಲ 7 ತಾಳಗು ಒಂಜೊಂಜಿ ಅಲಂಕಾರ ಆಡ್ದು ಒಂಜೊಂಜಿ ಗೀತೆ ಒಂದು ಬರ್ಪುಂಡು ಪನ್ನಾಗ ಒಂಜಿ ಸರಿ ಗ ಮ ಗ ರಿ ಸರಿ ಗ ರಿ ಸರಿ ಅಂಚ ಒಂಜಿ ಅವಕ್ಕೆ ಒಂದು ಬತ್ತುಂಡ ಅಂಚನೆ ಒಂಜೊಂಜಿ ತಾಳಗು ರೂಪಕ ತಾಳಗು ಅಂಚ ಬರ್ಪುಂಡು ಅಂಚ ಒಂಜೊಂಜಿ ತಾಳ ಪ್ರಕಾರಗು ಎಂದು ಬರ್ಪು ಸರಿ ಅಂಚನೆ ಉದಯಣ್ಣ ಇತ್ತೆ ಒಲಿತ ಬಗ್ಗೆ ನಮ್ಮ ಪಾತ್ರ ಹೊಂದಿತ್ತು ಈ ಒಲಿತ ಬಗ್ಗೆ ಏನು ಪನ್ಪರಿ ಒಂದು ವಿಸ್ತಾರವಾದ ಮಾಹಿತಿ ನಮ್ಮನ್ನ ವೀಕ್ಷಕರಿಗೆ ಕೊಡ್ಪಿನ ಒಂದು ಒಲಿ ಪನ್ನಾಗ ಈ ತಾರಿ ಮರ ಒಲಿ ತಾರಿ ಅವಳ ಐಟ್ ಆನ್ ಪೊನ್ನು ರಡ್ಡು ತಾರಿ ನಮಕ್ ಪೊನ್ನು ತಾರಿದಾನೆ ಅವಡು ಒಂದೇ ತಾರಿ ಪೊನ್ನು ಪರಿವನ್ನ ಬೊಂಡಾಪಿನ ತಾರಿದ ಆಯ್ತಾನೆ ಅವಡು ಈ ಒಂದೆರಡು ಗೆಪ್ಪುನ ಇಟ್ಲ ಒಂಜಿ ಒಂದುಂಡು ಪನ ಒಂಜಿ ತಾರಿದ ಸಿರಿ ಬರ್ಪುಂಡು ಮನ್ಪೇರದೆ ಅವು ಸಿರಿಕ್ ಫಸ್ಟ್ ನಮ್ಮ ಒಂಜಿ ಈತ ಉದ್ದ ಬರ್ನಾಗನೆ ಐಕ್ ಕುಂಟು ತುಂದಂ ಬರೋಡಿಂಚ ಸೊ ನಮ್ಮತ್ತು ಫುಲ್ಲು ಬತ್ತಿಗೆ ಆಯ್ತಾ ಕಡೆ ಮುಟ ಬರ್ನ ಮುಟ ಕೂಡ ತುಂದು ಬರ್ತದೆ ಅವು ಕಡೆ ಮುಟ ಬರೋಡು ಕಡೆ ಬರ್ತದೆ ಬಗ್ಗುನ ಬರ್ತಡು ಹೆಂಗೆ ಕರ್ಪೋಡು ಕರ್ತಿನೇವೆನ್ನ ತಿರ್ತು ಬಾಟ್ರೆ ಹೆಜ್ಜಿ ನಮ್ಮ ಅವು ಮೆಲ್ಲ ಜಪಡಾದು ಅವೇನು ಕಣತದ 7 ಜಂಬು 7 ಪನಿ ಐಕ್ ಆಜಿಡೋಡು ದೀವೋಡು ನಮ್ಮ ಆಮೇಲೆ ದೀದು 7 ಜಂಬು 7 ಪನಿ ದೀದು ಅವೇನು ನಮ್ಮ ಈ ದುಮ್ಮು ಪುರ ಮೂಡೆದೊಲಿ ಪುರ ಕಟ್ಟೋದಿತ್ತೇರೆ ಇಂಚ ರೌಂಡ್ ಆ ನಮ್ಮನ್ನು ಕಟ್ಟದು ಪುಗ್ಯಕ್ಕೆ ದೀವೋಡು ಪುಗ್ಯಕ್ಕೆ ದೀದು ಒಂಜಿ 5 ತಿಂಗಳು ಬೊಕ್ಕ ಗೆತ್ತದ ಎಂಕಲು ಇಂಚ ಕಟ್ಟಡ ಆಪುಂಡು ಸಂಗೀತದ ಒಂಜಿ ಜ್ಞಾನ ಪನ್ಪಿನ ಬಹಳಷ್ಟು ಮುಖ್ಯವಾಯಿನ ಒಂಜಿ ಪಾತ್ರ ನೆಟ್ಟು ವಹಿಸೋಣ ಪನ್ನುಂಟು ಇತ್ತೆ ಒಂಜಿ ಕೀರ್ತನದ ಬಗ್ಗೆ ನಮ್ಮ ಪಾತೇರಿಯ ಎಂಕಲ ವೀಕ್ಷಕರಿಗೋಸ್ಕರ ಒಂಜಿ ಕೀರ್ತನೆಯನ್ನು ನುಡಿಸೋಲಿಯಾ ಕೀರ್ತನೆ ಬಣ್ಣ ಫಸ್ಟ್ ಬಾರ್ಸವನ ಬಣ್ಣ ಒಂದು ಗಣಪತಿ ನಾನು ಅವು ಒಂಜಿ ಬಾರ್ಸದ ಅಂದ್ರೆ ಬೇತೆ ಒಂಜಿ ಹಿಂದೋಲ ಸಂಬಂಧಪಟ್ಟಿಲ್ಲ ಹಿಂದೋಲ ರಾಗದ ಒಂಜಿ ಸಾಮಾಜ ವರಗಮನ ಒಂಜಿ ಕೀರ್ತನೆ ಒಂಜಿ ಬಾರ್ಸ
ಮತ್ತೆ ಬೇತೆ ಒಂಜಿ ನಮ್ಮ ಹಿಂದೋಲ ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟಿಲ್ಲ. ಹಿಂದೋಲ ರಾಗದ ಒಂಜಿ ಸಾಮಾಜ ವರಗಮನ ಒಂಜಿ ಕೀರ್ತನೆ ಒಂಜಿ ಬರ್ತದೆ.
ಉದಯಣ್ಣ ಬಾರಿಯಾತ ಒಂಜಿ ಖುಷಿ ಕೊರುಂಡು ಸಾಧಾರಣ ಮಟ್ಟದ ಪೂರ ರೀತಿದ ಒಂಜಿ ಸಾಂಸ್ಕೃತಿಕ ಕಲೆ ಪನ್ಪಿನ ನಮ್ಮನ ತುಳುನಾಡಿಡೆ ಉಂಡು ಪನ್ಪಿನ ನಮ್ಮ ಪೂರಕ್ಕೆಲ್ಲ ಹೆಮ್ಮೆ ಪನ್ಪಿನ ಅಂಚಿನ ಒಂಜಿ ವಿಚಾರ ಅಂದೆ ಪನೊಲಿ ಎಸ್ ಆ ಒಂಜಿ ದಮ್ಮುನು ಗೆತ್ತುಂಡು ಉರ್ಪುನ್ ಪನ್ಪಿನ ಆತ ಸುಲಭತ್ತು ನುಡಿಸವನ್ ಪನ್ಪಿನ ಆತ ಸುಲಭತ್ತು ಅಂದೆ ಪನೊಂದು ಬೋಲಿ ಎಸ್ ನೆತ್ತ ಬಗ್ಗೆ ನಲ್ಲ ನಮಕ್ ಪಾತೆರ್ರೊಂಡು ಐಡ್ ದುಂಬು ಒಂಜಿ ಕಿನ್ಯ ಒಂಜಿ ವಿರಾಮನ್ಗೆ ತೊಂಗ ವೀಕ್ಷಕರೇ ನಲ್ಲಾತ್ ನಾಗಸ್ವರದ ಕುರಿತಾಯಿನ ಒಂಜಿ ವಿಚಾರವನ್ನು ಮಾಹಿತಿಲೇನು ನಮಕ್ ನಮ್ಮನ ಉದಯಣ್ಣೆ ಕೊರ್ರುಲ್ಲೇರು ಐಡ್ ದುಂಬು ಯುಗಾದಿ ಸಂಭ್ರಮ ಈ ವಿಶೇಷ ಕಾರ್ಯಕ್ರಮದ ಒಂಜಿ ಕಿನ್ಯ ವಿರಾಮ. ಎಸ್ ವೀಕ್ಷಕರೇ, ವಿರಾಮದ ಬಳಿಕ ಕೂಡ ಯುಗಾದಿ ಸಂಭ್ರಮ ವಿಶೇಷ ಕಾರ್ಯಕ್ರಮಕ್ಕೆ ನಿಖಲೆ ಪೂರಕ್ಲೆಗ್ಲ ಸ್ವಾಗತ. ನಮ್ಮ ಈತ್ ಪೊರ್ತು ಮುಟ್ಟ ನಮ್ಮ ಅಲೆಯೂರು ಉದಯ ಶೇರಿಗರ್ ಮೇರ್ನೊಟ್ಟು ಸಂವಾದ ಮಲ್ತೊಂದಿತ್ತ ಈ ಕಾರ್ಯಕ್ರಮವನ್ನು ಮುಂದುವರಿಸೋಣ. ಎಸ್ ಉದಯಣ್ಣ, ಈತ ನಮ್ಮ ಈತ್ ಪೊರ್ತು ಒಂಜಿ ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟಿನ ದೀಪ ಅಥವಾ ಕೀರ್ತನದ ಬಗ್ಗೆ ಪಾತಿರೋದು ಪೋಯ ಅಂಚಿನಿ ಕೋಲ ಪನ್ಪಿನ ಒಂಜಿ ಕೂಟ ಏನು ನೆಟ್ಟು ಬಾರಿ ವಾತ್ ನಿಕಲ್ ಒಂಜಿ ಸಮ್ಮೇಳನ ಪನ್ಪಿನ ಬಾರಿ ಆತ್ ಮಲ್ಲ ಒಂಜಿ ಪ್ರಾಮುಖ್ಯತೆಯನ್ನು ವಹಿಸುವಂತ ಪೋಪುನುಂದೆ ಪನಂದ್ ಪೋಲಿ. ಸೊ ಇತ್ತೆ ಕೆಲವು ಕಡೆ ಕಟ್ಟುಕಟ್ಲೆ ಪುರ ಇಪ್ಪುಂಡು, ಇಂಚಿತ್ನ ಕಡೆಕ್ ನಿಕ್ಲೇ ಬರೋಡು ಪನ್ಪಿನ ವಿಚಾರಲಿಪ್ಪು ಅಥವಾ ನಿಕಲ್ನ ಒಂಜಿ ದಿನನಿತ್ಯದ ಒಂಜಿ ಕೆಲಸ ಪನ್ಪಿನ ನಿಕಲ್ ಬಿಸಿ ಪರಲ್ಲ ಯಾವು. ಸೊ ಈ ಸಮಯ ನಿಕಲ್ ನೆನ್ಪುರ ಎಂಚ ಬ್ಯಾಲೆನ್ಸ್ ಮಲ್ತೊಂದು ಪೋಪರ್ ಈ ಒಂಜಿ ಬಿಸಿ ಶೆಡ್ಯೂಲ್ಡ್ ಕೆಲವು ಕಡೆ ಪನ್ಪಿರು ಉದಯಣ್ಣ ಈರೇ ಬರೋಡು ಎಂಕಲಿಗೆ ಪನ್ಪಿನ ವಿಚಾರಲ್ಲ ಇಪ್ಪುಂಡು ಆ ಸಮಯ ಎಂಚ ನಿಕಲ್ ಬ್ಯಾಲೆನ್ಸ್ ಮಲ್ತ ಪೋಪರ್ ಪನ್ನಾಗ ನಮ್ಮ ಊರದಾಗ ಫಸ್ಟ್ ನಮ್ಮ ಊರದ ಗ್ರಾಮದ ದೇವರನ್ನ ಒಂಜಿ ಮೇಯ್ನ್ ಫಸ್ಟ್ ಯಾನ್ ಅವು ಬುಡ್ದು ಸಾಧಾರಣ ಒಡೆಲ್ಲ ಪೋಪುಜಿ ನಮ್ಮ ಮೇಯ್ನ್ ಉಬ್ಬೈಡೈನ ಎಂಕಲ ಅಲ್ಲಿಯವ್ರ ಧೂಮವಾತಿ ಅವು ಎಂಕಲ ಕೇನದೇ ದಿನ ದೀಪರು ಸಾಧಾರಣ ಎಂಕಲ್ ಹೆಚ್ಚು ಕಮ್ಮಿ ಇತ್ತಂಡಲ ಆಗಲ್ಲ ಪಂಡದ ಹೆಚ್ಚು ಕಮ್ಮಿ ಮಲ್ತನ್ವ ಒಂದು ದೇವಸ್ಥಾನ ಎಂಕಲ ಅಲ್ಲಿಯವರು ಮೂಡಲ್ಲಿಯವ್ರ ದೇವಸ್ಥಾನ ಅವು ಪರ್ಮನೆಂಟ್ ಸುಗ್ಗಿದ ಪುಣ್ಯಮೆಂದ ಪೊರ್ತು ಬರ್ಪುನ ಅಲ್ಪ ಆ ಪೊರ್ತುಡು ಎಂಕಲು ಒಲ್ಲೊಂಜಿ ಒದೆ ವಯಸ್ಸೋನಜಿ ಬಾಕಿ ತಿನ್ನ ಪೊರ್ತುಡು ಮತ್ತು ರಡಾಡ್ ದಿಕ್ಕಡು ಮುದಿ ದಿಕ್ಕಡು ದಕ್ಕ ಆಂಡ ಎಂಕಲ್ ಫಸ್ಟ್ ಏರು ಪಂಡ್ಯರು ಅಗಲೇ ಬಿಡ್ದು ಕುಡೋರಿಯನಕ್ಕೆ ಕುಡೋರಿಯನಕ್ಕೆ ಪೋಡ ಮೇಲ್ಡಕ್ಕೇನಂದೆ ಎಂಕಲ್ ಇದು ಮುಟ್ಟ ಪೋತುಜಿ ಹೆಚ್ಚು ಸರಿ ಸರಿ ಇತ್ತೆ ನಮ್ಮನ್ನ ಪತ್ತನಾಜಿ ಪನ್ಪಿನವು ನಮ್ಮನ ಇಂಚಿನ ಪೂರ ಕಾರ್ಯಕ್ರಮ ಗೊಂಜಿ ಅಂತಿಮವಾಯಿನ ದಿನ ಅವಾಯಿ ಬೊಕ್ಕ ಪತ್ತನಾಜಿದ ಸಮಯ ನಮ್ಮ ಇಂಚಿನ ಕಾರ್ಯಕ್ರಮ ದೀಪಜ. ಸೊ ಈ ಸಂದರ್ಭ ನಿಕ್ಲೆಗೆ ಹೋಗೋಣ ಕಾರ್ಯಕ್ರಮ ಸಿಕ್ಕುನಂಚಿನ ಅವಕಾಶ ಇಪ್ಪುಂಡ ಪತ್ತನಾಜಿ ದಾಂಟಿನ ಹೇಳ್ಬೇಕ ಈ ಅವು ನಮ್ಮ ಉಡುಪಿ ಜಿಲ್ಲೆಡ್ ಪತ್ತನಾಜಿ ಪನ್ಪುನ ತಲ ಇಜ್ಜಿ ಅವು ತೆನ್ಕಾಯಿಡ್ ಮತ್ತು ಪತ್ತನಾಜಿ ಹೇಳ್ಬೇಕ ಇಜ್ಜಿ ಪನ್ಪ್ಯಾರು ಅಂಡ ಮುಲ್ಪ ಆಪುಡು ಅಂಡ ಆ ಪೊರ್ತುಡು ಮರಿಯೆಲ್ಲ ಬರ್ಪುನ ಹಿಡ್ದಸ್ರ ಅದು ಎಂಕೆಲ್ಲ ಕೆಲವು ಸರಿ ಈ ನಾಗದರ್ಶನನ ಇಜ್ಜಿನ ಒಂಜಿ ಆಶ್ಲೇಷ ಬಲಿಯ ಇಂಚ ದೈವ ಪ್ರತಿಷ್ಠೆನ ಇಂಚಿನ ಏನಾಗಲ್ಲ ಚಿಕ್ಕೊಂದು ಇಂಚಿನ ಮದ್ಮೆ ದುಮ್ಮದ ಕಾಲೋಡ ಮದ್ಮೆಗಳು ಎಂಕಲು ಒಂದೇನೆ ಬರ್ತಂತೀನಿ ಈಚೆ ಮತ್ತು ಒಂಚೂರು ಸೆಕ್ಸ್ ಬರ ಬರ್ತದೆ ಅವು ಒಂದು ಮದ್ಮೆದ ಅಧ್ಯಯನಲ್ಲ ಏನಾಗಲ್ಲ ಒಂಜಿ ಆ ಪೂಜೆ ಚಿಕ್ಕೊಂದು ಫೋನ್ ಸರಿ ಇತ್ತೆ ಕೋಲದ ಒಂಜಿ ಕೂಟ ಪನ್ಪಿನ ಇಟ್ಟು ನಿಕಲ್ನ ಒಂಜಿ ಪಾತ್ರ ಬಹಳ ಮಲ್ಲ ಪಾತ್ರ ಅಂದೆ ಪನಂದು ಪೋಲಿ ಆ ಭೂತಾಗು ಒಂಜಿ ಆ ಕೋಲ ಕಟ್ಟು ನಂಚಿನ ದೈವಗಾದಿಪ್ಪು ಆವೇಶ ಬರೋಡಾಡ ನಿಕಲ್ನ ಈ ಒಂಜಿ ವಾದ್ಯದ ಮೂಲಕನೇ ಆವೇಶ ಬರ್ಪವನಂಚಿನ ಶಕ್ತಿ ನಿಕಲೆಡೆ ಉಂಡುಂದೆ ಪನಂದು ಪೋಲಿ. ಸೊ ಈ ಕೋಲಕ್ಕೆ ಸಂಬಂಧಪಟ್ಟಿದಾಗ ತೂವೊಂದು ಪೋನಾಗ ಅಲ್ಪ ವಾರೀತಿದ ಒಂಜಿ ವಿಶಿಷ್ಟತೆಲು ವ್ಯತ್ಯಾಸಲು ಪುರ ಇಪ್ಪು ಆಯ್ತ ಬಗ್ಗೆ ಒಂಚೂರು ಪನೋಲಿಯಾ. ಫಸ್ಟ್ ಕೋಲದ ಅಲ್ಪ ಬಂದಾಗ ಈ ನಮ್ಮ ಉಡುಪಿ ಜಿಲ್ಲೆದ ಒಂಜಿ ಉಡುಪಿಡೆ ಒಂಜಿ ಬೇತೆ ಪನ್ನ ಪಗೇಲಿಗೆ ಬಂಡಾರ ಜಪ್ಪುನು ಐಕೆ ದೊಂಪೊಯ್ಯರ್ನ ಕ್ರಮ ಅವು ಪ್ರಾರ್ಥನೆ ಮಲ್ತದ್ದು ದರ್ಶನದ ಪಾತ್ರೆ ಬರ್ತದ್ದು ಆರು ಸುದ್ದು ಪ್ರಾರ್ಥನೆ ಮಲ್ಪಡು ದೊಂಪೊಯ್ಯರೋಡು ಐಡಕ ದರ್ಶನ ಅಲ್ತದ್ದು ಬಂಡಾರ ದೊಂಪು ಬರ್ಪುನು ಅಲ್ತಿರೋದು ಕೂಡ ಮಧ್ಯಾಹ್ನ ದರ್ಶನ ಅಂಡ ಪಲ್ಲ ಪೂಜೆ ಬಂದು ಒಂಜಿ ಪಲ್ಲ ಪ್ರಸಾದ ಪಾಡ್ನೊಂದು ಅವು ದೈವ ಕೂಡ ಇಲ್ಲ ಪೋದು ಅಲ್ಲಿ ಪಲ್ಲ ಪಾಡ್ದು ಐಕೆ ಪಲ್ಲ ಪ್ರಸಾದ ಪಾಡ್ದು ಐದು ಪಕ್ಕ ದೊಂಪ ಬರ್ತು ಒಂದು ಮಧ್ಯಾಹ್ನದ ಕಾರ್ಯಕ್ರಮ ಈ ಪಲ್ಲ ಪಾಡ್ನೆ ಒಂದೇನು ನಮ್ಮ ಈತೆ ಒಂಜಿ ಇಲ್ಲದ ಕುಟುಂಬದ ದೈವ ಅಂಡ ಆ ಇಲ್ಲದ ಹಿರಿಯರ್ನ ಗಲೆಗೆ ಫಸ್ಟ್ ಬಲಸಿದ್ದು ಬೊಕ್ಕ ಗ್ರಾಮದ ಗಲೆಗೆ ಪೂರ ಬಲಸನ ಒಂಜಿ ಕ್ರಮ ಫಸ್ಟ್ ದೈಕೊಂಜಿ ನಮ್ಮ ಒಂದು ಗಗ್ಗರ ದಿವನಗ ಒಂಜಿ ಖಾಲಿ ಎಂಕಲಿ ಹೆಚ್ಚಿಗೆ ಕೀರ್ತನನ ಒಂಜೊಂಜಿ ಅಂತ ವಿಳಂಬ ಕಾಲೋಡು ಬರ್ಪುಂಡು ಅಂಚಿನ ಒಂಜಿ ಪದ್ಯನ ಇಂದು ಬರ್ತಾವನು
ಬೊಕ್ಕ ಸಿರಿನಲ್ಕೆ ಬಂದದ್ದು ಐಕೊಂಜಿ ಎಂಕಲ ಮುಲ್ಪ ದಾಟಿಡೊಂಜಿ ಅಂಚೊಂಜಿ ಪದ್ಯ ಐಕ್ ಲಿಪಿ ಎಂಕ್ ಕರೆಕ್ಟ್ ವಿಷಯ ಗೊತ್ತು ಜೈತಾ ಅವು ದುಮ್ಮುಡು ದಿಂಚೆ ಕಾಲ ಆಜೆ ಬಿಜ್ಜೆ ಕಾಲ ದಿಂಚೆ ಅವೇನೊಂಜಿ ಬಾರಿಸೊಂದುಲ್ಲೆ ಅಂಚ ಜೀಡಿಗ ಬಾತಾರ ಗೊಂಜಿ ಐಕ್ ಕಟ್ಟು ವಾದ್ಯ ಅಂಚೆ ಒಂಜೊಂಜಿ ಪೊರ್ತುಗೊಂಜಿ ಒಂದು ಬಾರಿಸ ಬಂದು ಒಪ್ಪ ಎಂಕಲ ವೀಕ್ಷಕರಿಗೊಂಜಿ ಎಲ್ಲ ತುಳುಕು ಐತೆ ತೋಜವಲ್ಯ ಅವೊಂಜಿ ನುಡಿಸಾದ ಒಂಜಿ ಗಗ್ಗರ ಸೇವೆ ಸಿರಿನಲ್ಕೆ ಆದಿಪ್ಪು ಅಥವಾ ಬಂಡಾರ ಜಪ್ಪನಂಚೆ ಸಂದರ್ಭ ನಿಕಲ ಏನೊಂಜಿ ನುಡಿಸಾವರು ವೀಕ್ಷಕರಿಗೋಸ್ಕರ ಇನ್ನು ಎಲ್ಲೇ ನಮ್ಮ ಫಸ್ಟಿಗಿತ್ತೆ ಗಗ್ಗರ ಕೈಟ್ ಬತ್ತದು ಗಗ್ಗರ ದೀಪನ ಉನೆಕ್ಕೊಂಜಿ ಬರ್ಸ ಐಕೊಂಜಿ ಪನ್ನ ವಿಳಂಬ ಗತಿ ಬರ್ಪನೊಂಜಿ ಪದ್ಯಲ ಬರ್ಸೋಲಿ ಇಜಿನೊಂಜಿ ಕೀರ್ತನೆಲ ಬಾರಿಯಾತ್ ಖುಷಿಯಾಂಡ್ ಈ ಒಂಜಿ ಕೂಟಡ್ ಇಂಚಿತೊಂಜಿನ ವಾದ್ಯ ಸಮ್ಮೇಳನ ಪನ್ಪಿ ನಾವು ಆ ಕೂಟದೊಂಜಿ ಪೊರ್ಲು ನಲ್ಲಾತ್ ಹೆಚ್ಚು ಮಲ್ಪುನಂದೆ ಪನ್ಪೋಲಿ ಅಂಚನೆ ಇತ್ತೆ ತೂವೊಂದು ಪೋನಾಗ ನಿಕ್ಲೆಗ್ ನೆಕ್ ತಕ್ಕನಾಯಿನ ರೀತಿಡ್ ವಿದ್ಯಾಭ್ಯಾಸ ಪುರ ಎಂಚಾಪುಂಡು ಪಂಡ ಈ ಒಂಜಿ ಸ್ವರ ಪನ್ಪಿನ ಎಂಚೆನೆ ಅತ್ತಂಡ ಈ ತಾಳಡ್ ನಮ್ಮ ಈ ಒಂಜಿ ಸಮ್ಮೇಳನ ನರಸವನ್ ಪೋಡ್ ಪನ್ಪಿನ ಇತ್ತ ಕುರಿತಾದ ನಿಕ್ಲೆಗ್ ತಯಾರಿ ಅತ್ತುಂಡ ಒಂಜಿ ವಿದ್ಯಾಭ್ಯಾಸ ಎಂಚ ದಿಕ್ಕು ಎಂಕಲ ಫಸ್ಟ್ ಪಪ್ಪನ ಬಗ್ಗೆ ಪನ್ಪೇನ ಆರು ಪನ್ನಾಗ ಮುಲ್ಲು ಕುಕ್ಕಿಗಟ್ಟೆ ಬಂದು ಅಲೆವರು ಕುಕ್ಕಿಗಟ್ಟೆ ಅದು ದೇಜಿ ಶೇರುಗಾರ ಬಂದು ಅರ್ಧ ಪಾಠ ಮಲ್ದಿಯರು ಅವೆರಡು ದಸರಾ ಬಕ್ಕ ಹೆಚ್ಚಿನ ಪಾಠಕ್ಕೆ ದಸರಾ ಮೈಸೂರು ಕೃಷ್ಣರಾಜನ್ ಬಂದು ಅರ್ನಲ್ಪ ಪಾಠ ಮಲ್ತಾರೆ ಆರು ಈತ ಮತ್ತು ಒಂದು ಮಲ್ತದೆ ಆರ್ನೊಂಜಿ ಹೆಚ್ಚಿನ ವಿದ್ಯಾಭ್ಯಾಸ ಅಂತ ಮಲ್ತದೆ ಎಡ್ಡೆ ಪುದಾರ ಕನತ್ಯಾರು ಐದು ಬಕ್ಕ ಎಂಕಲೆಗಳ ಆರು ಎನಕ್ಕೆ ಫಸ್ಟ್ದ ಗುರು ಪಪ್ಪನೇ ಸರಿಗಮ್ಮ ಎಂಕೊಂಚೂರು ಉದಾಸೀನ ಜಾಸ್ತಿ ಇತ್ತು ಅದ್ಪಾಗ ಕಾರಣ ಮತ್ತು ಸಮ್ಮೇಳಕ್ಕೆ ಬರೋಲ್ಲಿ ಸಂಬಂಧಿತ್ತೀರೇನ ಕೋಲಾಗ ಹೋಗ್ಪಂಡ ಅವೇಂತು ಬೊಕ್ಕ ನನ್ನ ಎಂಕಲ ಇಟ್ಟು ಬೇತೆ ಎಲ್ಲ ಕಲ್ಪೀರ ಮನಸ್ ಮಲ್ತಿದ್ದೆ ಬೊಕ್ಕ ಎಂಕಲ ಅಮ್ಮೇರ್ನ ನನ್ನ ಬುಡಿಯಾಡ ನನ್ನ ಏರ್ಲ ಇಜ್ಜಿ ಬೇತೆ ಆಯ್ಕೆ ಯಾನ ಅಮ್ಮೇರ್ ನೋಟು ನಾ ಸರ ಕಲ್ಪೀರೆಲ್ಲ ಶುರು ಮಾಡ್ತೆ ಅಂಚೆ ಫಸ್ಟ್ಗದ ಈ ನಾಗಸ್ವರ ಕಲ್ಪನೆ ಇಟ್ಟು ಅಮ್ಮೇರು ಪೂರ ಇಂಚಿಂಚ ಉರ್ಪೋಡು ಇಂಚಿಂಚ ತಾಳ ಪಾಡೋಡು ಸರಿಗಮ ಇಂಚ ಬಾರಿಸೋಡು ಪೂರ ಫಸ್ಟ್ದೊಂಜಿ ಫೌಂಡೇಶನ್ ಪನ್ಪಿರತ್ತೆ ಅಂಚ ಅವು ವಾರೆ ಮಲ್ತು ಬಿಡಿಯರು ಎಂಕಲೆಗೆ ಬೊಕ್ಕ ಐಡು ಬೊಕ್ಕ ಹೆಚ್ಚಿನ ಪಾಠಕ್ಕೆ ದಾಸರ ಅದು ಉಡುಪಿದ ಓಬು ಶೇರಿಗಾರ ಬಂದು 6 ಸಿಕ್ಸ್ ಮಾನು
ಕಲ್ಪೆರೆಗೊಂದು ಓಬು ಸೇರಿಗಾರ ನಡೆ ಬತ್ತೆ ಅಲ್ಪ ಆರು ಸುಮಾರು ಮಸ್ತ್ ಕೆಲ ಮತ ವಿಷಯ ಮತ್ತೆ ತೇರ್ಪ ಕೊರಿಯರಂಕಲಿ ಐದು ಪಕ್ಕ ನಾನು ಒಂದೆಲ್ಲ ಒಂಚೂರು ಜಾಸ್ತಿ ಬೋಡೊಂದು ಪೆರ್ನಂಕೆಲಿ ಮಾದಾವಿ ಬಟ್ಟೆ ಬನ್ನದು ಆರು ನಡೆ ಬಂತೆ ಕ್ಲಾಸಿಕಲ್ ಎಂಕಲೆ ಕೀರ್ತನೆ ಮತಾಯಿಸೆ ಒಂಜಿ ಕೆಲವು ಮಸ್ತ್ ಆಯ್ನ ಕೆಲವು ಕೀರ್ತನೆ ಗಲ್ಪ ಕಲ್ತೆ ಬಕ್ಕ ಕುಡಲ ನನಲ ಅಂತ ಜಾಸ್ತಿ ಬೋರ್ಡ್ ಬನ್ನದು ಪಿ ಎ ನಾಗೇಶ್ ಬಂದ ಆರು ಆಕಾಶವಾಣಿ ಕಲಾವಿದ್ಯಾರು ಆರು ಪುತ್ತೂರು ವೆಂಕಟಪ್ಪ ದೋಗರ ಬಂದದು ಆರು ನರ್ವದೆ ಆರೊಂಜಿ ಆಕಾಶವಾಣಿ ಕಲೆ ಇದೆ ಆರು ನಡೆವಂತೆ ಮರಿಯಲ್ಲ ಎಂಕಲೆ ಪುರ್ಸೊತ್ತು ಬಂದು ಒಂಜಿ 2-3 ತಿಂಗಳು ಮರಿಯಲ್ಲ ಕೆಲಸ ಪೂಜೆ ಆ ಪುರ್ಸಡು ಆರು ನಡೆಬೋದು ಅಂತೆ ಒಂದು ಪುರ 6 ಮನೆ ನಾಗಸರಗು ಕೀರ್ತನೆ ಪುರ ಅಂತೆ ಅಲ್ಪ ಪಾಠ ಮಾಡ್ತು ಬರ್ತೀನಿ ಉದಯಣ್ಣ ನಮ್ಮ ಕೈಪೂರ್ತಿ ಇರೊಂಜಿ ಗಗ್ಗರದ ಒಂಜಿ ಅಬ್ಬರನ್ನು ಧ್ವಜತ್ ಕೊರಿಯರ್ ನುಡಿಸೋಣಾಯ್ತ ಮೂಲಕ ನನ್ನ ದುಂಬುಗು ಸಿರಿನಲ್ಕೆ ಆದಿಪ್ಪಡ್ ಅಥವಾ ಜೀಟಿಗೆ ಅಬ್ಬರ ನೆತ್ತ ಕುರಿತಾದ ಒಂದು ಸಮ್ಮೇಳನ ಕೊರ್ಪಿನಾಡ ಎಂಚ ಸಿರಿನಲ್ಕೆ ಪನ್ನಾಗ ಐಕ್ ಪದ್ಯಗೂ ನಮ್ಮ ಇಂಚಿದ ಪದ್ಯಗೂ ಲಿಪಿಜ್ಜಿ ಲಾ ಲ ಲ ಲ ಲ ಲ ಲ ಲ ಅಂಚ ಒಂಜಿ ಒಂದು ಬಾರಿಸದೇರು ಅವು ದುಮ್ಮುಡು ದುಂಚಿಲ ಅವೇನೆ ಬಾರಿಸದೇರು ಅವೇನೆ ಒಂಜಿ ಅನಿತ್ತೆ ಬಾರಿಸ ತೋಜವೆ ಉದಯಣ್ಣ ನಲ್ಲಾತ್ ನೆತ್ತ ಕುರಿತಾದ ವಿಚಾರಣೆಯನ್ನು ಎಂಕಲೆ ನೋಡಿಪ್ಪು ನಾವು ಅಂಚನೆ ಎಂಕಲೆಗ್ಲ ತೆರೆಯುವಂಡ್ರ ಒಂದು ಆಸಕ್ತಿ ಇಪ್ಪು ನಾವು ಕಾರ್ಯಕ್ರಮವನ್ನು ಮುಂದುವರಿಸಾಗ ಎಸ್ ವೀಕ್ಷಕರೇ ನಲ್ಲಾತಿ ಒಂಜಿ ನಾಗಸ್ವರದ ಕುರಿತಾದ
ಅತ್ತಂಡ ಈ ಒಂಜಿ ಕೋಲಗಾದಿಪ್ಪಡು ಅಥವಾ ಒಂಜಿ ನಾಗಮಂಡಲಕ್ಕೆ ಸಂಬಂಧಪಟ್ಟಿಲ್ಲಕ ವಾರೀತಿ ಪುರ ವಾದನಲುಲ್ಲ ವಾರೀತಿ ಪುರ ನುಡಿಸವರ ಆಪುಂಡು ನೆತ್ತ ಕುರಿತಾದ ಹೆಚ್ಚಿನ ಮಾಹಿತಿ ನಮ್ಮ ಉದಯನೆ ನಮಗೆ ಕೊರ್ಪೇರು ಐದು ದುಂಬು ಕಾರ್ಯಕ್ರಮ ಒಂಜಿ ಕಿನ್ಯ ವಿರಾಮ. ಎಸ್ ವೀಕ್ಷಕರೇ, ವಿರಾಮದ ಬಳಿಕ ಕುಡೋರ ಯುಗಾದಿ ಸಂಭ್ರಮ ವಿಶೇಷ ಕಾರ್ಯಕ್ರಮಕ್ಕೆ ನಿಖಿಲ ಪೂರಕಲೆಗಿಲ್ಲ ಸ್ವಾಗತ. ನಮ್ಮನೊಟ್ಟಿಗೂ ಇತ್ತೇರು ಅಲೆವೂರು ಉದಯ ಶೇರಿಗರ್ ಬೊಕ್ಕ ಅರ್ನ ಒಂಜಿ ತಂಡದ ಮಟ್ಟಿಗೆ ಇತ್ತೇರು ಆ ಕೋಲದ ಕುರಿತಾದ ನಾಗಮಂಡಲದ ಕುರಿತಾದ ಹಲವಾರು ಹೆಚ್ಚಿನ ಮಾಹಿತಿನ ನಮಗೆ ಕೊಡ್ತೇರು. ಸೊ ಇತ್ತೆ ನಮ್ಮ ಕಾರ್ಯಕ್ರಮನ ಮುಂದುವರಿಸಾವ. ಇಂದಿತ್ತೆ ಸಿರಿನಲಿಕೆಗೆ ಸಂಬಂಧಪಟ್ಟಿನ ಅಂಚಿನ ಒಂಜಿ ಸಮ್ಮೇಳನ ಅನ್ಪನಂತ ಪೋಲಿ ಅಂಚನೆ ಒಂಜಿ ನಮ್ಮನ ಜೀಟಿಗೆದ ಆವೇಶ ಪಂಪಿನ ಜೀಟಿಗೆ ಅವಶ್ಯಕ ಪನ್ನ ಫಸ್ಟ್ ಮಧ್ಯಸ್ಥರನಗಳು ಪ್ರಾರ್ಥನೆ ಮಲ್ಪೇರು. ಪ್ರಾರ್ಥನೆ ಪೂ ಪಿಂಗರದಾಕಿಗೆ ಫಸ್ಟ್ ಎಂಕಲ್ ಕಟ್ಟು ಅದ್ಯ ಮಲ್ಪನು ಮಧ್ಯಡು ಒಂಚೂರು ಜೀಟಿಗೆ ಗೆತ್ತಂದು ಬೊಕ್ಕಲು ಒಂಜಿ ನಲ್ತೊಂಬರ್ಪುಣ ಒಂಜಿ ಏರು ಮತ್ತು ಗುತ್ತುದಾಗಲು ಮತ್ತು ಉಳ್ಳೇರು ಕೊಂಚ ಬ್ರಾನೇರು ಉಳ್ಳೇರ ಅಗಲ್ನಾಡಿ ಮತ್ತು ಕೊಂಚ ಪೋಪುನ ಅವು ಐಟ್ ಪನ್ನಾಗ ಈ ಜುಮಾದಿ ಕಾಲ ಅಂಡ ಜುಮಾದಿ ಬೊಕ್ಕ ಬಂಟೆ ರಡ್ಡು ಜನ ಪುಣೆ ಹೆಚ್ಚಿಗೆ ಪದ್ಯ ಪಾಡ್ರೆ ಆಪುಜಿ ಅಪ್ಪ ಚೂಚೂರು ಒಂಜಿ 10 ನಿಮಿಷ ಒಂಜಿ 2 ಸೆಕೆಂಡ್ 3 ಸೆಕೆಂಡ್ ನಲ್ಪೇರು ಬೊಕ್ಕ ಕೂಡ ಜೀಟಿಗೆದ ಒಂದು ಪೋಪನ ಆವೇಶ ಕೂರ್ದಿಪ್ಪುಣೆ ನಿಖಿಲ್ ಕೂಡ ಆವೇಶ ಭರಿತವಾದಲ್ಲ ವಾದನ ಮಲ್ಪನಂಚಿನ ಸಂದರ್ಭ ಅಪ್ಪಾಗ ಎಂಕಲ್ ಕಟ್ಟು ಅಧ್ಯಯನ ಮಲ್ಪಡ ಫಸ್ಟಿಗೆ ಕಟ್ಟು ಅಧ್ಯಗ ತನ್ಮೇನತೆ ಫಸ್ಟ್ ಕೋಲದಲ್ಲಿ ಪೋಯಿನ ಮತ್ತು ಸುಮಾರು ಬರ್ತಾಪುಡು ಹೆಂಗೆ ನಮ್ಮ ಮುಲ್ಪ ಆತ ನಮಗೆ ಟೈಮ್ದ ಅವಕಾಶ ಮತ್ತು ಕಡಿಮೆ ಅಪ್ಪಾಗ ಇಂದಿಟ್ಟು ಫಸ್ಟ್ ಕಟ್ಟು ವಾದ್ಯ ಬಂದಾಗ ಅವು ಮಧ್ಯಸ್ಥರಾಗಲು ಪ್ರಾರ್ಥನೆ ಮಾಡ್ತದ್ದು ಪಿಂಗರದಕ್ಕೂ ಅಪ್ಪಾಗ ಕಟ್ಟು ವಾದ್ಯ ಅವು ಜೀಡಿಗೆ ಫಸದು ಸುಮಾರು ಮತ್ತು ಪುರ್ತುಂಡು ಎಡಕ್ಕೆ ಮಧ್ಯಡೊಂಜಿ ನಲ್ಪೈನ ಬಂದಾಗ ಅವು ಆಗಲು ಇಂಚ ನಲ್ಪುಣೊಂಜಿ ಕ್ರಮ ಉಂಡು ಅವು ನಲ್ಪನ ಕ್ರಮ ಆಯ್ತಾ ರಡ್ಡು ವಾದ್ಯತೆ ಮಲ್ತದೆ. ಸರಿ ಉದಯಣ್ಣ ಇತ್ತೆ ನಮ್ಮನ ತೆನ್ಕಾಯ ದಿಪ್ಪು ಬಡಕಾಯಿ ಪಂಪಿನ ರಡ್ಡು ವಿಂಗಡಿಪ್ಪು ನಂಚಿ ನಾವು ಕರಾವಳಿ ಭಾಗಡು. ಸೊ ನಮ್ಮನ ಈ ಒಂಜಿ ವಾದ್ಯ ಪಂಪಿನ ಸಮ್ಮೇಳನ ಪಂಪಿನ ಬಡಕಾಯಿಗೆ ಸಂಬಂಧಪಟ್ಟಿ ನಾವು ತೆನ್ಕಾಯಿ ಬಡಕಾಯಿ ಅನೇಕ ರಡ್ಡಕ್ಕಿಪ್ಪು ನಂಚಿನ ವ್ಯತ್ಯಾಸ ಅದ. ತೆನ್ಕಾಯಿ ಪನ್ನಾಗ ಈ ಉರುಪುನಾಗಲೇ ಒಂಚೂರು ಮಾನ್ಯತೆ ಕಡಿಮೆ ಅಲ್ಪ ಬಣ್ಣ ತಾಸೆ ದೋಲ್ದಾಗಲೇ ಜಾಸ್ತಿ ಎಂಕಾಲ ಮುಲ್ಪ ಈ ಲೈನ್ ಬಂದಾಗ ಹೆಚ್ಚಿಗೆ ನಾಗಾಸರನೇ ಜಾಸ್ತಿಗೆ ನೋಡು ತಾಸೆದಾಗಲು ಅಂತ ಅದೋಟು ಬಟ್ಟದು ಇಂದಾಗಲಿ ಇತ್ತೆ ದರಿಪನಾಗ ಮತ್ತು ಒಂಚೂರು ತಾಸೆದಾಗಲೇ ಅವಕಾಶ ಬಕ್ಕ ವಾದ್ಯಾನ ಮತ್ತಾಗಲ ಜಾಸ್ತಿ ಸೈಡ್ ಅರುಕೆ ಬಟ್ಟದು ಒಂಚೂರು ಅಂಚಿ ತೆನಕಾಯಿ ಹಿಡ್ದ ಕ್ರಮ ಬಂದಾಗ ಆಗಲಿ ನಾಸರದೆ ಒಂಜಿ ಖಾಲಿ ಒಂಜಿ ಪದ್ಯ ಬಸದು ಇತ್ತೆ ಮತ್ತು ಒಂಚೂರು ಜಾಸ್ತಿ ಪೂರ ಫುಲ್ ಪದ್ಯ ಮತ್ತು ಒಂದು ಮಾಡ್ರಿ ದುಮ್ಮು ದೊಡ್ಡ ಪರ ಒಂತೆ ಪದ್ಯ ಉರ್ತು ಬಿಡಿಯರ ಮಾತದೇ ಬೊಕ್ಕಾಗಲ್ಲನೆ ತಾಸೆದಾಗಲು ಅಲ್ಲಿ 2-3 ತಾಸೆ 4 ತಾಸೆ ಇಂಚ ಮತ್ತು ಪಾಡುವೇರು
ಐಟ್ ಒಂದು ಸಮ್ಮೇಳನ ಇಜ್ಜಲ್ ಅಲ್ಪ ದೋಲು ಬಕ್ಕ ತಾಸೆ ಒಂದೇಟೆ ಆಗಲ ಹೆಚ್ಚಿಗೆ ಬಣ್ಣ ಬಿರ್ದಾಲಿ ಜಾಸ್ತಿ ಅಲ್ಪ ಒಂಜಿ ಉಪಕರಣ ಜಾಸ್ತಿ ಇಪ್ಪು ಬಡಕಾಯ್ಡು ಬಣ್ಣಾಗ ಬಡಕಾಯ್ಡು ನಮ್ಮ ಒಂದಕ್ಕೆ ಬೆಲೆ ಜಾಸ್ತಿ ಇತ್ತೆ ದೋಲು ಬತ್ತಾರ್ಪಣ ಎಂಕಲ್ ದುಮ್ಮದ ಕಾಲ ದೋಲು ಬತ್ತೊಂಬ ಒಂದಿತ್ತು ಸಮ್ಮೇಳನೆ ಜಾಸ್ತಿ ಇಂದು ಮಲ್ತೊಂದು ಇತ್ತೆ ಉದಯಣ್ಣ ನಮ್ಮನ ಕೋಲದೊಂಜಿ ಕೂಟಡ್ ಬಹಳ ಮುಖ್ಯ ಪಾತ್ರನ ನಲಿಕೆ ಪನ್ಪಿನ ಒಂಜಿ ಸಮಯ ಎಲ್ಲ ಕೆತ್ತು ಮುನ್ಪನೊಲಿ ಸೊ ಈ ನಲಿಕೆ ಪನ್ಪಿನ ಅಂಚಿನ ಒಂಜಿ ಸಮಯಡ್ ಪಿಕ್ಚರ್ದ ಪದ್ಯ ಬೋಡ ಕೋಲಾಡ್ ಪನ್ಪಿನ ಒಂಜಿ ಪ್ರಶ್ನೆ ಜನಕಲೆಡ ಮೂಡುಂಡು ನಿಖಲು ವಾದನ ಮಲ್ಪನಗಲ ಕೆಲವರ ಪಿಕ್ಚರ್ದ ಪದ್ಯನ ಉಪಯೋಗಿಸವರು ಸೊ ಕೆಲವು ಕಡೆ ಪ್ರಶ್ನೆ ಬರ್ಪಿನ ಅಂಚಿನ ಸರ್ವೇ ಸಾಮಾನ್ಯ ನೆತ್ತ ಬಗೆದಾದ ಬಂದ್ಪಾರೆ ನಿಜವಾದ ಎಂದ ಪಿಕ್ಚರ್ದ ಪದ್ಯ ಬೋಡೊಂದಿಜ್ಜಿ ಆಂಡ ನಮ್ಮ ಈ ಕೂಡ್ದಿನ ಒಂಜಿ ಈ ಕೂಟ ಪನ್ನಾಗ ಮಸ್ತ್ ಜನ ಸಭೆ ಸೇರಿದ್ದು ಉಪ್ಪುಂಡು ಅಪಾಗ ಈ ದೈವದ ಇಟ್ಲ ಮನೋರಂಜನೆ ಮನ್ಪುಣ ಒಂದು ಇತ್ತೆ ನಿಜವಾದ ದೈವ ನಲ್ಕೆ ಬೋಡುಂದಿಚ್ಚು ಅಂಡ ಮನೋರಂಜನೆ ಅಪಾಗ ಈ ಜಮನೆಯರು ಹತ್ತಿದ ಕೆಲವರು ಉದಯಣ್ಣ ಒಂದೊಂದು ಪಿಕ್ಚರ್ದ ಒಂಜಿ ಪದ್ಯ ಉರುಪುಲೆ ಪನ್ಪೇರು ಅಪಾಗ ಎಂಕಲೆಗೆ ಏನು ಬಂದಾಗ ಒಂಜಿ ಆಯನ ಭಾವನೆಗೆ ಎಂಕಲ್ ಉರ್ತು ಜನ ಯಾನು ಉರ್ಪುಜಿಯ ಬಂದು ಕುಲ್ಲೊಲಿ ಅಂಡ ಒಂಜಿ ಆಗಲ ಸಭೆ ತಗಲ ಒಂಜಿ ಸುಮಾರು ಜನ ಬತ್ತದ ಪನ್ನಾಗ ಒಂದೊಂಜಿ ಪದ್ಯ ಉರುಪುಲೆ ಉದಯಣ್ಣ ಅದು ಎಂಕಲೆ ಭಾರತಂದ ಕುಲ್ರೆಗಳ ಆಪುಜಿ ಅಪ್ಪ ಅಗಲೆಗಲೆ ಬೇಜಾರ ಬಲ್ಲಿ ಬೊಕ್ಕ ಈ ಮನೋರಂಜನೆ ಬಂದದ್ದು ಒಂಜಿ ನಲಿಕೆಂದು ದೇವದ ಇಟ್ಲ ಉಪ್ಪುಣದೆ ಆ ಪೊರ್ತುಡು ಈ ಪಿಕ್ಚರ್ದ ಪದ್ಯ ಉರ್ಪುನೆ ಎಂಕಲೆ ಹೆಚ್ಚಿಗೆ ಪನ್ನಾಗ ಕೆಲವರು ಒಂಜೊಂಜಿ ಎಂಕಲೆ ಒಂಜಿ ಶಿಲೆಗಳು ತಂಗಿತ ಉರುಪುಲೆ ಇಜ್ಜಿನ ಇಂದು ಪದ್ಯ ಉರುಪುಲೆ ಬೇತೆ ಪದ್ಯ ಮತ್ತ ಬತ್ತಿನೇನು ಉರುಪುಲೆ ಎಂಕಲೆ ಗೊತ್ತುತ್ತಂಡ ಆ ಪದ್ಯನ ಉರುಪುಲಿ ಅಂಚನೆ ಇತ್ತೆ ಈ ತುಳುನಾಡ ಸಿರಿ ಬಂದೊಂಜಿ ಒಂದು ಮಲ್ತಿ ರೈಟ್ ಒಂಜಿ ಡೆನ್ನನ ಒಂಜಿ ಪದ್ಯನ ಅವುಲೈತೆ ಕೆಲವು ದಿಕ್ಕಡು ಪುರ ಅವು ಬರ್ತವೆ ಕೆಲವು ದಿಕ್ಕಡು ಶಿಲೆಗಳ ಸಂಗೀತ ಪದ್ಯ ಬೊಕ್ಕ ಹೆಚ್ಚೇನ ಕೆಲವು ದೇವರ ಆಟ ಬಲ್ಲವರ್ಯಾರು ಅಂಚಿನ ಬೊಕ್ಕ ಇತ್ತೆ ಕೆಲವು ಹೊಸ ಜವನೇರು ಮಸ್ತ್ ಜವನೇರು ಬನ್ನ ಹೊಸ ಪತ್ರದೆಲ್ಲ ಬೋಡ ಅಂಚೆ ಎಂಕಲು ಅವು ಗೊತ್ತುಂಡು ಎಂಕಲೆ ಆಗಲು ಪಂಡ್ಯರು ಅವು ಗೊತ್ತುಂಡ ಬರ್ತವೆ ಈಜಿನ ಅಗಲೆಗಲ ಬೇಜಾರು ಬೊಕ್ಕ ಒಂಜಿ ಈತ ಜನ ಒಳ್ಳೆಯರು ಎಂಕಲೆ ಒಂಜಿ ಉದಯನ್ನೇ ಅವು ಪದ್ಯ ಬಾರ್ಜಿಯರು ಮಾರ್ರೆ ಅಂಚಿನ ಒಂಜಿ ವಿಷಯ ಪುರ ಬರ್ಪಣತೆ ಅಂಚೆ ಅದು ಒಂಜಿ ಒಂದೊಂಜಿ ಭಾರತ ತೋಜವೇನು ಪನ್ನಾಗ ಒಂಜಿ ನಲಿಕೆದ ಪೊರ್ತುಗ ಒಂಜಿ ಡೆನ್ನನ ಒಂಜಿ ಪದ್ಯ ಉಂಡು ಈ ತುಳುನಾಡ ತಿರಿತ ಒಂಜಿ ಆಗಲ್ಲ ಕಡದಿನ ಪದ್ಯ ನಾವು ಒಂಜಿ ಭಾರತ ತೋಜವೆ ಸರಿ ಸರಿ ತೂಂದು ಪೋಂಡ ಅಲೆಯೂರು ಉದಯಶೇರಿಗಾರ ಅಜಿಪ್ಪಡು ಬೊಗ್ರಶೇರಿಗರ್ ನಿಕಲ್ನ ಒಂಜಿ ತಂಡ ಪನ್ಪಿನ ಬಾರಿ ಆತ ಒಂಜಿ ಜನಪ್ರಿಯತೆಯನ್ನು ಇಡೀ ನಮ್ಮನ ಕರಾವಳಿ ಭಾಗಡ್ ಪಡೆದಂಡೆ ಪಣಂದ್ ಪೋಲಿ ಸೊ ನಿತ್ತ ಬಗ್ಗೆ ಏರಿಗದಾದ ಅನ್ಸೋಡು ಇಂದು ಪುರ ಒಂಜಿ ಜನಕಲ್ನ ಅಭಿಪ್ರಾಯ ಮೇಯ್ನ್ ಎಂಕಲ್ನ ಗ್ರಾಮದ ದೈವರು ಬೊಕ್ಕ ದೈವದ ಮೊಗಲ ಒಂಜಿ ಎಂಕಲ್ ಯಾಪಲ ನಮ್ಮ ಇಲ್ಲರ್ದು ಪಿದ್ದಣ್ಣ ಇಲ್ಲರ್ದ ದೇವರೇ ಕೈ ಮುಗಿದು ಫಸ್ಟ್ಗೆ ಎಂಕಲ್ನ ರೋಡ್ ಬರ್ನಾಗನೇ ದುಮಾಜಿ ಸಾನ ಎಂಕಲೆ ಇಲ್ಲ ಅಡಿಗೆ ಒಂಜಿ ಕೈ ಮುಗ್ಗೆಂದು ಒಡೆಲ ಪೋಪುಜಿ ಎಂಕ ಬೊಕ್ಕ ಗ್ರಾಮ ದೇವರಿಗೆ ಒಂಜಿ
ಅವು ಈತ ನಮ್ಮ ಒಡೆಗೆ ಹೋದ ಎಂಕಲೇನು ಒಂದು ಬರಡಾನಲ್ಲ ದೈವ ದೇವರೇ ಎಂಕಲೇನು ಸಾಕು ಅವು ಅತ್ತೆ ಅಂದೆ ಯಾನ್ ಉರುಪುವೆ ಬೊಕ್ಕೂರಿ ಉರುಪುವೆ ಅನ್ಪಿನ ಎನ್ನ ಲೆಕ್ಕಡೊಂಜಿ ಸುಳ್ಳೆ ದೇಪನ್ನ ಎನ್ನ ಜೀವನಡೊಂಜಿ ಘಟನೆ ನಡೆತಿತ್ತು ಕಡೆಯಲ್ಲಿ ಮಹೇಶಮರ್ದಿನ ದೇವಸ್ಥಾನದ ಅಲ್ಪ ಪಿಲ್ಚಾಂಡಿ ಬಂಟೆ ಬಂದೊಂಜಿ ಕೋಲನ್ ಅಲ್ಲ ಈ ಬಂಡಾರಪುರ ಜಾತ್ರೆ ಕೋಲ ಸುರಾಂಡ್ ಈ ಕೋಲ ನಲಿಕೆ ಬಂದ್ಪಿರ ಅಂಡತಿ ಆ ಪೊರ್ತುಡು ಎಂಕಲ್ ಕೆಲವು ಸರಿಗೆ ಕೊಲಾಲು ಉರುಪು ನಾನು ಒಂಜಿ ದಿನಟ್ಟು ಅವು ಕೊಲಾಲು ಇತ್ತೆಲ್ಲ ಉಂಡೆಂಡ ಅವೆಡು ದುಮ್ಮುಲ ಉರ್ದೆ ಅವೆಡು ಬೊಕ್ಕಲ ಉರ್ತೆ ಆನಿದು ಒಂಜಿ ದಿನೊಟ್ಟು ಎಂಡ ಉರ್ಪೇರ ಆತಚ್ ಎಂಚೆಂಚ ಗಾಳಿ ಬಂಡ್ಲ ಅವು ಖಾಲಿ ಇಂಚ ಸೌಂಡ್ ಮಾತ್ರ ಬರ್ಪುಂಡು ಅಂಚಂಡ ಯಾನು ಉರ್ಪು ಬನ್ಪಿನ ಪೊಕ್ಕಡೆ ಅವು ದೈವ ದೇವರನೊಂಜಿ ಅನುಗ್ರಹ ಇತ್ತನ ಮಾತ್ರ ಉರ್ಪೇರೆ ಸಾಧ್ಯ ಬನ್ಪುನೇಕೆ ಯಾನ್ ಕಲ್ತಿನ ಒಂಜಿ ಅವು ಪಾಠ ಮೇಕ್ ಮೇಯ್ನ್ ಏನ ಮನ್ನ ಎಂಕಲು ಒಂಜಿ ನೆಪ ಮಾತ್ರ ಅವು ದೈವ ದೇವರನೊಂಜಿ ಅನುಗ್ರಹವೇ ಆಪುನ ಉನ್ಪಿನ ಎನ್ನ ಒಂಜಿ ಭಾವನೆ ಔಷಧ ಪ್ರತಿಯೊಂದು ಕಲೆಕ್ಲ ಪ್ರತಿಯೊಂದು ಕಲಾವಿದರ್ಲ ಅರ್ಥ ಮಲ್ತೊಮ್ಮಿನ ಒಂದು ವಿಚಾರ ನೀರು ಪಂಡರಂದೆ ಪನಂದು ಬೋಲಿ ಸೊ ಇನ್ನಿತ ದಿನಟ್ ಬಾರಿ ಆತ್ ಒಂಜಿ ಪೆರ್ಮೆದ ಪ್ರಶಸ್ತಿ ಇಲ್ಲ ಇರಕ್ಕೆ ಸಿಕ್ಕದಿನ ಪನ್ಪಿನ ಇನ್ನ ಇಂಕ್ಲಿಕ್ಕೆ ಏನು ಬರ್ತದ ನೆತ್ತ ಬಗ್ಗೆ ದಾದ ಪನ್ಪರು ಇನ್ನೊಂದು ಪ್ರಶಸ್ತಿ ಇಲ್ಲನ ಬಗ್ಗೆ ಅತ್ತ ಇನ್ನೊಂದು ಇತ್ತಿನ ಒಂದು ಸಾಧನದ ಬಗ್ಗೆ ದಾದ ಪನ್ಪರು ಸಾಧನದ ಬಗ್ಗೆ ಮೇಯ್ನ್ ಎಂಕಲ ಪಪ್ಪಾಗೆ ಜಿಲ್ಲಾ ಪ್ರಶಸ್ತಿ ಸಿಗದಿತ್ತು ಉಡುಪಿದ ಅಂಚೆ ತೋನ್ಸೆಗರಡ್ಡಿ ಒಂಜಿ ಅಲ್ಪ ಜನಾರ್ದನ್ ತೋನ್ಸೆ ಪನ್ಪುನಾರು ಯಾಪಲವನ್ ಅಂತೇರಿ ಇರೆಗೊಂಜಿ ಜಿಲ್ಲಾ ಪ್ರಶಸ್ತಿ ಸಿಕ್ಕೋಡು ಕೆಂಕ್ ಆತ ಇಂಟ್ರೆಸ್ಟ್ ಇಜ್ಜೈಟ್ ಜನಾರ್ದನ್ ತೋನ್ಸೆ ಬಕ್ಕ ಎಂಕಲ ಗ್ರಾಮದ ಅರಿಸ್ಕಿನಿ ಪಂಡ ಅರೆನ್ಲೆ ಸಂಬೋದು ಪ್ರಮದೆರೆ ಕೊರ್ನು ಅರೆ ಪ್ರಮದೆರೆ ಅರೆ ಈರು ಓಲ್ ತುಣ್ಣಲ್ಲ ಈರೆ ವಾದ್ಯ ಉಲ್ಲಾರ ಮಾರೆ ಈರೆಗೆ ಒಂದು ಕೊರಡೆ ಆಯ್ನ ಪಂಡದು ಒಂಜಿ ಜಿಲ್ಲಾ ಪ್ರಶಸ್ತಿ ಸಿಕ್ಕನ ಒಂಜಿ ಒಂದು ಸಿಕ್ಕನೆಂಕಲ್ ಸುಧಯಣ್ಣ ನಮ್ಮ ಇತ್ಪುರ್ತು ಕೋಲದ ಕೂಟದ ಬಗ್ಗೆ ಪಾತೆರಿಯ ಅಂಚನೆ ನಮ್ಮನ್ನ ತುಳುನಾಡದ ನಾಗಮಂಡಲ ಪನ್ಪಿನವಲ್ಲ ಬಾರಿಯಾತ್ ಪ್ರಾಮುಖ್ಯತೆಯನ್ನು ಪಡೆಯಿನ ಅಂಚಿನ ಒಂಜಿ ಕಾರ್ಯಕ್ರಮ ಅಂದೆ ಪನೊಂದು ಪೋಲಿ ಸೊ ಈ ನಾಗಮಂಡಲಕ್ಕೆ ಸಂಬಂಧಪಟ್ಟಿಲಕ ಯಾನ್ ಕೇನಿ ಪ್ರಕಾರ ಇರ್ನ ಒಂಜಿ ಪಪ್ಪಯ್ಯನುಲ್ಲೇರ್ ಆರ್ ಫಸ್ಟ್ ಈ ನಾಗಮಂಡಲ ನಾಗಿನಿ ಪನ್ಪಿನ ಒಂಜಿ ವಾದನನ ಶುರು ಮಲ್ತೀನಿ ಮೇರೆ ಪನ್ಪಿನ ಒಂಜಿ ಪ್ರಖ್ಯಾತಿನ ಪಡೆದಿರು ಸೊ ನೆತ್ತ ಬಗ್ಗೆ ದಾದ ಪನ್ಪರ್ ನಮ್ಮಗ ದುಮ್ಮದ ಕಾಲಡು ನಮ್ಮ ಒಂಜಿ ಥಿಯೇಟರ್ ಮೀನಿ ಬತ್ತಂಡ ಆ ಪಿಕ್ಚರ್ ಎಲ್ಲ ಪದ್ಯ ಬರ್ಸವನೆಲ್ಲ ಐಟೇ ತೂರ್ಸುವೆ ಇತ್ತೆ ಮತ್ತು ನಮಕ್ ಮೊಬೈಲ್ ಒಂದೇಟು ಪೂರ ಬರ್ಕೊಂಡು ಅವು ರಪಕ ಕಲ್ಪೊಲಿ ಒಂಜೊಲ್ಲಿ ಗೊತ್ತಾಜಿಲ್ಲ ಕೂಡ ಕೇಂದ್ರ ಕಲ್ಪ ಆಗಲ್ಲ ಸಾಧನೆ ಪನ್ಪಿನ ಅಂಡ ಆರು ಒಂಜೇ ದಿನ ಬೋದು ಪಿಕ್ಚರ್ ತುಯ್ಯರ್ ಆಯ್ತು ಅವು ಪದ್ಯನು ಕರೆಕ್ಟ್ ಅಪಗನೆ ಕೇಂದ್ರ ಅವು ಕಂಪ್ಯೂಟರ್ದಲ್ಲಕ್ಕ ಮೇರು ಫೀಡ್ ಮಲ್ತಾ ಹತ್ತಿಯಾರೆ ಅವೇನೇ ಬಾರ್ಸ್ಯಾರ ಅವು ಕೆಪಾಸಿಟಿ ನನದ ಜನಕ್ಕೆ ಲೆಗಿಚ್ಚು ನಮಕ್ ಮೊಬೈಲ್ ಒಂಜಿ 5 ಸಾರಿಗೆ ಏನಲ್ಲ ಬೊಕ್ಕಳ ಒಂಜಿ ಐಟ್ ತತ್ವ ಓಪನ ತತ್ವನ ಅಂಚೆ ಶುರು ಮಲ್ತಿನ ಮೇರೆ ನಾಗಿನ ಉರ್ಪೇರೆ ಐಕಿತೆ ಅರೆಗಿತೆ ಫುಲ್ಲು ಉರ್ಪೇರೆ ಒಂಚೂರಿತೆ ಪ್ರಾಯದ ಒಂದೇಟು ಒಂಚೂರು ಕಟ್ಟುಂಡು ಐಕ್ ಒಂಜಿತೆ ಆಲಾಪನೆ ಒಂಜಿ 6 ಮಲ್ಪಾರು ಬೊಕ್ಕ ಬದ ಒಂದು ಯಾನ್ ಬಾರ್ಸತ್ತೋಜು ಸರಿ ಸರಿ ಈರೊಂಜಿ ಆಲಾಪನೆ ಮಲ್ಪೆ
ನಮ್ಮನ ಯುಗಾದಿ ಪರ್ವ ನಮ್ಮ ಪೂರಕ್ಲ ಇನ್ನೊಂದು ಖುಷಿ ಟಿಪ್ಪುನಂಚಿನ ಸಂದರ್ಭ ಅಂದೆ ಪನೊಲಿ ಈ ಒಂದು ಯುಗಾದಿ ಪರ್ವದ ಕುರಿತಾದ ಎಂಕಲ್ಲ ವೀಕ್ಷಕರಿಗೆ ಇನ್ನೊಂದು ಶುಭಾಶಯ ಏನು ಪನಿಪಿನಾಡ ಪನೊಲಿ ಪೂರಕಲೆಗಳ ಒಂದು ಯುಗಾದಿ ಪರ್ವದ ಒಂದು ಶುಭಾಶಯ ಕೋರಂದು ಅಂಚಿನ ಎಂಕಲೆಗೆ ಈ ಒಂದೇನು ಈತ ಜನಕ್ಕೆ ಒಂದು ತಿರುಪವನ ಅಂಚಿನ ಮಲ್ತು ಕೊರ್ನನಿಗಳ ಸ್ಪಂದನ ವಿಧಗಳಿಗೆ ಅದು ಎನ್ನ ಒಟ್ಟು ಬತ್ತಿನ ಮೊಗಲು ಜವನರ ಸಾಗರ ಕೊರ್ನಗಳಿಗೆ ಈಗಲೇ ಪೂರವರೆಗಳ ನಮಸ್ಕಾರ. ಸರಿ, ಧನ್ಯವಾದ. ಎಸ್ ಉದಯನಿತ್ಯ ಕಾರ್ಯಕ್ರಮದ ಒಂದು ಅಂತಿಮ ಮುಕ್ತಾಯ ಹಂತಕ್ಕೆ ನಮ್ಮ ಬೈದನ್ ಪನೊಲಿ ಈ ಒಂದು ಮುಕ್ತಾಯ ಹಂತದ ಎಂಕಲ ವೀಕ್ಷಕರಿಗೋಸ್ಕರ ಒಂದು ವಾದನ ಮಲ್ಪುನಾಡ ಮಲ್ಪುಲಿ ಬರ್ತದೆ. ಧನ್ಯವಾದ ಉದಯಣ್ಣ ನಿಕಲ ತಂಡದಕ್ಲೆಗಲ ಪೂರಕ್ಲೆಗಲ ಧನ್ಯವಾದ ಕೋರೊಂದುಲ್ಲ ನಿಕಲ ಒಂಜಿ ಅಮೂಲ್ಯವಾಯಿನ ಒಂಜಿ ಸಮಯನು ಎಂಕಲ ಈ ಒಂಜಿ ವಾಹಿನಿಗೆ ಅರ್ಪಿಸೈನೈಕ್ ಅಂಚನೆ ಎಂಕಲ ವೀಕ್ಷಕರಿಗೆ ನಿಕಲ್ನ ಈ ಒಂಜಿ ವಾದನದ ಮೂಲಕ ಖುಷಿ ಕೊರ್ನೈಕ್ ಎಂಕಲ್ನ ಪರವಾದ ಎಂಕಲ್ನ ವಾಹಿನಿದ ಪರವಾದ ಅಂಚನೆ ಎಂಕಲ್ನ ವೀಕ್ಷಕರ ಪರವಾದ ನಿಕಲಿ ಪೂರಕ್ಲೆಗಲ ಧನ್ಯವಾದ. ಎಸ್ ತುಯರ್ತ ವೀಕ್ಷಕರೇ ಈತ್ ಪೊರ್ತು ಉದಯ್ ಶೇರಿಗಾರ್ ಅಂಚನೆ ಬೊಗ್ರ ಶೇರಿಗಾರ್ ಬೊಕಾಕಲ್ನ ಪೂರ ತಂಡದಕ್ಲು ನಮಕಾದ ನಿಕಲಿಗೋಸ್ಕರ ಒಂಜಿ ಸಂಗೀತದ ಇಂಪುನು ಕೊರಿಯರು ಅಕಲ್ನ ವಾದನದ ಮೂಲಕ ಆ ಒಂಜಿ ನಾಗಸ್ವರತ ಕುರಿತಾದ ಹೆಚ್ಚಿನದಾಯಿನ ಮಾಹಿತಿನ ನಮಕಿನಿಕ್ ತೆರಿಪಾತ್ ಕೊಡ್ತೇರು ಕುಡೋರ ಈ ಒಂಜಿ ಯುಗಾದಿ ಪರ್ವದ ಶುಭಾಶಯನ ನಿಕಲಿ ಪನೊಂದು ಈ ಒಂಜಿ ಕಾರ್ಯಕ್ರಮನ ಮುಕ್ತಾಯ ಮಲ್ಪನಂಚಿನ ಒಂಜಿ ಪೊರ್ತು ಬೈದಿನ ಪನೊಂದು ಒಂದಾದಿಪುಣಿ ಈ ಪೊರ್ತುದ ವಿಶೇಷ ನಿರಂತರ ಸುದ್ದಿ ಬೊಕ ಮನರಂಜನೆಗಾಗತ್ತು ಒಂದಿಪ್ಲೆ ಸ್ಪಂದನ.